ಮೆರೆಂತುಲೆ ಕಿಡ್ತೊಂದು ಬಲ್ತೆರ್. ಎನ್ನ ಮಾಮಿ ಒಂಜಿ ಪುಚ್ಚೆಗ್ ಇಂದಕೇರ್ ಅವೆನ್ನ ನಾಯಿ ಬಸೊಂದು ಬಲ್ತುಂಡು. ನೆಟ್ ಮೀನ್ ಮಲ್ತಾಯಿ ಬೊಕ್ಕಲ್ಲ ಇಂಚ ಒಂಜಿ ಒಂಜಿ ಪೊಡ ಸುಪ್ಪುಂಡು ಅಯಿನ್ ಒಂಚೂರು ಕೈಟ್ ಕಿರಪುಡು ಮಾತ್ರ ಫ್ರೆಶ್ ಮೀನ್ ಅವೆ ತೂಲೆ ಏತ್ ಹಾಯ್ ಮಾತ್ರೆಗ್ಲಾ ಹಾಯ್ ಪಂದ್ ಇಂತ ವಿಡಿಯೋ ನಾನು ಸ್ಟಾರ್ಟ್ ಮಲ್ತೊಂದುಲ್ಲೆ. ನಾನು ಚೆನ್ನ ಚಾನಲ್ ನಿಗುಲು ಫಸ್ಟ್ ಟೈಮ್ ತುಪಿನಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜಾಡ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ, ಚೊಂಚಿ ಲೈಕ್ಲ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ವಿಡಿಯೋ ಕಂಟಿನ್ಯೂ ತೂದು ಸಪೋರ್ಟ್ಲ ಮಲ್ಪಲೆ. ನೀ ತೆಂಕುಲು ಮೀನು ಮಲ್ಪರೆ ಕುಲ್ದಿನಿ. ಮಾಮಿಲೆ ಅನ್ನ ಮಾಮಿಲೆ ಎಂಚಿಡ್ದು ಮೀನು ಮಲ್ತೊಂದುಲ್ಲೆರ್. ಯಾನ್ ನಾಯಿ ಪೂರ ಗಿಡ್ಡಾರೆ ಕುಲ್ದಿನಿ. ಅವು ಇಜ್ಜಿಂಡ ರಡ್ಡ್ ನಾಯಿಲು ಮಸ್ತ್ ಬೊಕ ಉರ್ಡುನ್ವ. ಐಕೋಸ್ಕರ ಯಾನ್ ನೆಟೆ ಮೀನು ಮಲ್ಪನಗ ಕುಲ್ದಿನಿ. ಹೆಚ್ಚಾದ್ ಆರೆ ಮೀನು ಮಲ್ಪುನು, ಯಾನ್ ಒಂತೆ ಕಮ್ಮಿ ಮಲ್ಪುನು ಮೀನು. ಬೊಕ್ಕ ಏನು ಮೀನು ಪಂದ್ ತೋಜಾವೆ ನಿಕ್ಲೆಗ್. ಮೀನು ತೂವರೆಗ್ತುಲೆ ಒಂಜಿ ಬಿಸಲೆ ಮೀನು ಉಂಡು. ಏನ ಮೀನಂದು ಗೊತ್ತಾಣತಿ. ಉಂದು 100 ರೂಪಾಯಿದ ಮೀನುಂದು. ಒರಿ ಮೂಲುಲ್ಲೆ ಕುಡೊರಿಯಲೆ ಮೂಲುಲ್ಲೆ. ಇತ್ತೆ ಯಾನ್ ನೆಟೆ ಕುಲ್ಜಡ ರಡ್ಡ್ ಜನ ಉರ್ಡೊಂದು ಬೊಕ ಬಾರಿ ಮಲ್ಲ ಲಡಾಯಿ ಆಪುಂಡು. ಮರಾಣಿಯವರ ಲಡಾಯಿ ಆತುನಗಲ್ನ ಐಕೋಸ್ಕರ ಎನ್ನಟ ಕುಡೋ ಮೀನು ಮೀನೇನ ತೂಯರತೆ. ಉಂದು ಮಲ್ತುದ ಅಣ್ಣನ ಲುಂಬರೆ ಬಾಕಿ ಉಂಡು. ಕೆಲ ಪುಚ್ಚೆ ಮುರೆಡ್ನ ಕೇನುಂಡತೆ ಪುಚ್ಚೆ ಬನ್ನಗ ತಡ. ಎನ್ನ ಮಾಮಿ ಒಂಜಿ ಪುಚ್ಚೆಗ್ ಇಂದಕೇರ್ ಅವೆನ್ನ ನಾಯಿ ಬಸೊಂದು ಬಲ್ತುಂಡು. ಬಲ ಪಕ್ಕ ಬತ್ತು ಪಕ್ಕ ಬತ್ತು ಇಜ್ಜ ಕುಡುಗೊಂಪೆ. ಮೆರೆಂತುಲೆ ಕಿಡ್ತೊಂದು ಬಲ್ತೆರ್. ನೆಟ್ ಮೀನ್ ಮಲ್ತಾಯಿ ಬೊಕ್ಕಲ್ಲ ಇಂಚ ಒಂಜಿ ಒಂಜಿ ಪೊಡ ಸುಪ್ಪುಂಡು. ಅಯಿನ್ ಒಂಚೂರು ಕೈಟ್ ಕಿರಪುಡು ಮಾತ್ರ ಫ್ರೆಶ್ ಮೀನ್ ಅವೆ ತೂಲೆ ಏತ್ ಗಟ್ಟಿ ಗಟ್ಟಿ ಮೀನ್ ಶೈನಿಂಗ್ ತೋಜುಂಡತೆ. ಅತಗ ಪೊಡಸ್ ದೆಪ್ಪೊಡಾಪುಂಡು ಒಂಚೂರು. ಎನ್ನ ಮಾಮಿ ಯಾನ್ ಪೂರ ಜತ್ತಾಪುಂಡು. ರುಂ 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 ಕೈ ಪಾಡ್ ಜಪ್ಪುವೆರಪ್ಪ. ಬಾರಿ ಫಾಸ್ಟ್ ಬಾರಿ ಹುಷಾರ್ ಬಾರಿ ಹುಷಾರ್. ಉಂದು ಮೀನು ಉಂದು ನಾಯಿ ಉಂಡತೆ ಮೀನ್ ಮುಟ್ಟ ಎಂಚ ಪಸೊಂದು ಬಲ್ಪುಂಡು ಅಂಚನೆ ಮಾಮಿ ಕೈ ಪಾಡೊಂದುಲ್ಲೆರ್ ಯಾನ್ ಜಪ್ಪನಗ. ಪೊಡಸ್ ಪೂರ ಪೋಡು ಮಾತ್ರ ಇಜ್ಜಿ ಪೊಡಸ್ ಪೋಜಿಡ ಎಡ್ಡೆ ಆಪುಜಿ. ಐಕೋಸ್ಕರ ಮೀನ್ ಮಲ್ತಾಯಿ ಬೊಕ್ಕಲ ಲುಂಬುದು ರಡ್ಡ್ ಸರ್ತಿ ಪೊಡಸ್ಲ ಐಕ್ ದೆಪ್ಪೊಡು. ಮೀನ್ ಮಾತ್ರ ಫ್ರೆಶ್ ಮೀನ್ ಉಂದು. ಉಂದು ರಸಕ್ ಎಂಚ ಆಪುಂಡು ಗೊತ್ತುಂಡ ಒರಾನೆ ಕೊದ್ಯನ ಶೋಕು ಆಪುಂಡು. ಬೊಕ್ಕ ಗಡಿ ಗಡಿ ಒರಿದಿತ್ತುಂಡ ಕೈಪು ಪಿನಿ ಕೊದ್ಯಾರೆಗ್ ಎಡ್ಡೆ ಆಪುಜಿ. ಅವು ಪಂಡ ಮುಳ್ಳುಡ್ದು ಬುಡ್ಪುಂಡು ಆತೆ ಬೊಕ ದಾಲತ್ತ್. ಕ್ಲೀನ್ ಮಲ್ಪೊಂಗ ಒರ. ಮೀನ್ ಲುಂಬುದಾಂಡ್. ಮಾಮಿ ಅಂಚಿಡ್ ಕತ್ತಿ ದೆಕ್ಕೊಂದುಲ್ಲೆರ್ ಅವೆತ ಶಬ್ದ ಬರೊಂದುಂಡು. ಮೀನ್ ರೆಡಿ ಮಲ್ಪುಗ. ನೆಟ್ ಉಂಡತಿ ಅರ್ಧದಾತ್ ಯಾನ್ ರಸ ಮಲ್ಪುವೆ. ರಸ ಪಂಡ ಗಸಿ ಟೈಪುಡು ದಪ್ಪ ದಪ್ಪ ಮಲ್ತುದು. ಬೊಕ ಅರ್ಧ ಫ್ರೈ ಮಲ್ಪುನು. ಈತ್ ರಸಲ ಹೆಚ್ಚಾಪುಂಡು ಪಂಡ ಮುಳ್ಳುದ ಮೀನತೆ ಜಾಸ್ತಿ ಮಲ್ತುಂಡ ಬೊಕ ಮುಳ್ಳು ಪೂರ ಬುಂಡ ತಿಂಡ್ರೆ ಎಡ್ಡೆ ಆಪುಜಿ. ಕೈಪು ಕೊರಕ್ ರುಚಿ ಆಪುಂಡು. ಫ್ರೈಕ್ಲ ಜಾಸ್ತಿ ಆಪುಂಡು. ಅರ್ಧ ರಸ ಮಲ್ಪುಗ ಅರ್ಧ ಫ್ರೈ ಮಲ್ಪುಗ. ಸಮ ಭಾಗ ಮಲ್ತೆ. ಉಂದು ಅರ್ಧ ರಸಕ್ ದೀಯೆ ಈತ್ ಫ್ರೈಕ್ ದೀಯೆ. ಫ್ರೈಕ್ ಮಸಾಲ ರೆಡಿ ಮಲ್ಪುಗ. ಸಿಂಪಲ್ ಮಸಾಲನೆ ಪಾಡ್ದ್ ಯಾನ್ ಮಲ್ಪುನು. ಮೀನುನು ಬರ್ಪುಗ ಬರ್ಪೊಡುಂದಿಜ್ಜಿ ಉಂದು. ಆಂಡ ಮಸ್ತ್ ಪೊರ್ತು ಮ್ಯಾರಿನೇಟ್ ಮಲ್ತ್ ದೀಪುಜಿ ಅಂಚಾದ್ ಇಂಚ ಬರ್ಪುನು ಯಾನ್. ಉಂದು ಸ್ವಾಡಿಯ ರೆಬ್ಬಯ್ಯ. ಉಂದು ಮೀನ್ ಒವು ಪನ್ಲೆಗೆ ಸ್ವಾಡಿಯ ರೆಬ್ಬಯ್ಯ. ಮಾಮಿಡ ಕೇನ್ಲಕ್ಕ ಇಜ್ಜಿ. ಐಕ್ ಎನ್ನಿಗಲ್ಡ ಕೇನ್ನು. ರೆಬ್ಬಯ್ಯ ಅಂದ್ ಎಂಕ್ ಅಂಚ ಪನ್ಲೆಕ ಉಂಡು. ಅವು ರಡ್ಡ್ಲ ಒಂತೆ ಮುಳ್ಳುದ ಮೀನ್ ಅತೆ. ಏನಂದ್ ಕಮೆಂಟ್ ಡ್ ಪನ್ಲೆ ಅವೆ. ಫಸ್ಟ್ ಯಾನ್ ಮೀನ್ ಮಲ್ಪೊಡು ತೋಜದಿತ್ತೆ ಮೀನ್ ಇಂಚ ಉಂಡಂದ್ ಸೋಡಿ ಅತ ಯಾನ್ ಚೂರು ಕನ್ಫ್ಯೂಸ್. ಎನ್ನ ಅಕ್ಕ ಅಲ್ ಮೀನ್ದ ಪುದರ್ ಪೂರ ಕರೆಕ್ಟ್ ಪನ್ಪೊಲು ಎಂಕ್ ಆತ್ ಗೊತ್ತಾಪುಜಿ ಅವು. ಮೀನುಗ್ ಮಸಾಲೆ ಪಾಡ್ಗ ಮುಂಚಿದ ಪೊಡಿ ಪಾಡೊಂದುಲ್ಲೆ. ಸ್ವಲ್ಪ ಮಂಜಲ್ದ ಪೊಡಿ, ರುಚಿಗೆ ಬೇಕಾಗುವಷ್ಟು ಉಪ್ಪು. ಪುಳಿಕ್ ಲಿಂಬೆ ಪಾಡುವೆನ್, ಲಿಂಬೆದ ಪುಳಿ ಇಡೆಗ್ ಪುಂಟುವೆ. ಕಿನ್ನಿ ಕಿನ್ಯ ಲಿಂಬೆ ಉಂಡು ರಡ್ಡ್ ಅವೆನ್ ಪಾಡುವೆ. ಅಂಚ ಒಂಜಿ ಪುಂಟು ದಾಂಡ್ ಯಾನ್ ತೋಜಾಯಿನ ನಿಕಲೆ ಮಲ್ಲ ಬೊಕ ಪನೊಡ್ಚಿ ಮಲ್ಲ ಲಿಂಬೆ ತೋಜಾದ್ ಕಿನ್ಯ ಪಾಡಿಯೆರಂದ್. ಕಿನ್ಯ ಲಿಂಬೆ ಪಾಡುವೆನ್ ಯಾನ್ ಬೊಕ ಇಂಚ ತೊಟ್ಟೆಡ್ ತೂವನಗ ಎಂಕ್ ಕಿನ್ಯ ಕಿನ್ಯ ತೋಜುಂಡು ಉಂದೆನ್ ಪಾಡುವೆ ಮಲ್ಲ ಪಾಡುಜಿ. ಮಿತ್ತ್ ಬೆಚ್ಚಿಗ ಲಿಂಬೆದ ನೀರು ಜಾಸ್ತಿ ಬಿತ್ತ್ ಇತ್ತುಂಡು. ಮಿಕ್ಸ್ ಮಲ್ಪುಗ ಇತ್ತೆ. ರೆಡಿ ಆಯಿತು ಮಸಾಲ. ಯಾನ್ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ದಾಲ ಪಾಡ್ದಿಜಿ, ಸಿಂಪಲ್ ಮಸಾಲನೆ ಮಲ್ತಿನಿ. ಉಪ್ಪು ಖಾರ ಹುಳಿ ಸರಿ ಪಾಡ್ದೆ. ಪೂರ ಮೀನುಗ್ಲ ಮಸಾಲ ತಾಗಂದೆ ಬೊಕ್ಕ ತೂಜ ನಿಕ್ಲೆ. ತೂಲೆ ಮೀನುಗ್ ಮಸಾಲ ಪಾಡ್ದ್ ರೆಡಿ ಆಂಡ್. ಒಂತೆ ಪೊರ್ತು ದೀಕ ಬೊಕ್ಕ ಫ್ರೈ ಮಲ್ಪುಗ. ತಾರಾಯಿ ಒಂಜಿ ಗಡಿ ತಾರಾಯಿ ಪಾಡ್ದೆ, ಇತ್ತೆ ಮಂಜೊಲು, ಖಾರಗ್ ಬೋಡಿತ್ತಿನಾತ್ ಮುಂಚಿ, ಚೂರು ಸಾಸಿಮಿ, ಬೆಳ್ಳುಳ್ಳಿ ಐನ ಜೆಸಳು, ಓಮ, ಚೂರು ತೋಜುಂತೆ ಮೆತ್ತೆ, ಕೊತ್ತಂಬರಿ, ಜೀರಿಗೆ. ಉಂದು ಮಸಾಲ ಪೂರ ಪೊದ್ದಿನನೆ, ಪಜ್ಜಿ ಮಸಾಲ ಪಾಡ್ದಿನತ್ತ್ ಪೊದ್ದಿನ ಮಸಾಲನೆ. ಇತ್ತೆ ಉಂದೆನ್ ಮಿಕ್ಸಿ ಜಾರ್ ಪಾಡ್ದ್ ಗ್ರೈಂಡ್ ಮಲ್ಪುಗ. ಮಿಕ್ಸಿ ಜಾರ್ ಪಾಡುಂಡೆ ಇತ್ತೆ ಗ್ರೈಂಡ್ ಮಲ್ತೊನುವೆ. ಅರೆಪು ತೂಲೆ ಸಣ್ಣ ಆಂಡ್ ರೆಡಿ ಆಂಡ್. ಇತ್ತೆ ಎನ್ನರ್ ಪೂರ ಸಾಮಾನ್ ಪಾಡಿಯೆರ್ ಪುಳಿ ದಾನಿ ಪಾಡ್ದಿಜೆರ್ ಪುಳಿ ಎಲೆ ಮೂಲು ನೀರುಡು ಬೊಜುಲ್ರ ಬುಡ್ತೇನ್ ಬೊಕ್ಕ ಪುಳಿ ನೀರು ಪಾಡುವೆನ್ ಅರೆಪುಗು. ಉಂದೆನ್ ಬಿಸಲೆ ಪಾಡೊನ್ಗ ನಮ ಇತ್ತೆ ಅರೆಪುನು. ಅರೆಪು ಪಾಡ್ಗ. ಅರೆಪು ಒಂತೆ ಜಾಸ್ತಿ ಆಂಡ್ ಇಂದೆನ್ನರ್ ದಾಯೆ ಪಂಡ ಯಾನ್ ಕಾಂಡೆ ಕಪ್ಪ ರೊಟ್ಟಿ ಮಲ್ಪುವೆ ಬೊಕ್ಕ ಚಾಕ್ ಐಕ್ ಕಪ್ಪ ರೊಟ್ಟಿ ತಿಂಡ್ರೆ ಬೋಡತ್ತೆ ಅರೆಪು ಅಂಚಾದ್ ಒಂತೆ ಮೀನಿಗೆ ಏತ್ ಬೋಡು ಆತೆ ಪಾಡ್ದಿನಿ, ತಾರಾಯಿ ಚೂರು ಜಾಸ್ತಿ ಪಾಡ್ದಿನಿ ಆತೆ. ಅಂಚ ಇತ್ತೆ ಹದ ಮಲ್ತೊನ್ಗ. ಸುರುಕು ಪುಳಿ ನೀರೇ ಪಾಡುವೆ ಬೊಕ್ಕ ಸಾದ ನೀರು ಪಾಡ್ದ್ ಹದ ಮಲ್ತೊನ್ವೆ. ಇತ್ತೆನ್ ಅರೆಪುನು ಹದ ಮಲ್ತೆ. ದಪ್ಪ ದಪ್ಪನೆ ದೀಯೆ ಉಂದೆಕ್ ದಪ್ಪನೆ ಅರೆಪು ಬೋಡು ತೆಳು ಮಲ್ತ್ ಮಲ್ಪರೆ ಬಲ್ಲಿ. ಇತ್ತೆ ಅನ್ನೆಕ್ಕ್ ಒಂಜಿ ನೀರುಳ್ಳಿ ಬೊಕ್ಕ ಖಾರ ಕಮ್ಮಿ ಇತ್ತ್ಂಡ ಕಾಯಿ ಮುಂಚಿ ಪಾಡೊನೊಲಿ ಎನ್ನ ಖಾರ ಇತ್ತಿನ ಅರೆಪು ಬೊಡ್ಚಿ ಪಂದ್ ಪಾಡೊಂದುಜಿ. ಐಟ್ರೆ ಬೊಕ್ಕ ರುಚಿಗ್ ಬೋಡಾಯಿನಾತ್ ಉಪ್ಪು. ಈತ್ ಪಾಡ್ದ್ ಬೊಕ್ಕ ಒರ ಮಿಕ್ಸ್ ಮಲ್ತೊಂದುಲ್ಲೆನ್. ಮಿಕ್ಸ್ ಆಂಡತೆ ಬಾಯಿ ಮುಚ್ಚಿದ್ ಕುದ್ಯರೆ ಬುಡ್ಕ ಅರೆಪುನು. ಅರೆಪು ಕುದ್ದಿದುಂಡ ತೂಕ ಅರೆಪು ಕುದಿ ಬರೊಂದುಂಡು. ಇತ್ತೆ ಉಂದೆನ್ ಪೂರ ಸರಿಟ್ ಮಿಕ್ಸ್ ಮಲ್ತೊನುವೆರ್ ಅರೆಪುನು. ನೀರುಳ್ಳಿ ಪೂರ ಒಂತೆ ಬೇಯ್ಪುಂಡು ಸುರುಟೆ ಪಾಂಡ. ಕೊದ್ದಿತ್ತಿನ ಅರೆಪುಗು ಮೀನಿನ ಪಾಡೊಂದುಲ್ಲೆನ್ ಬೊಕ್ಕ ನಮ್ಮ ಪೊಡಿ ಮೀನ್ದ ಪೂರ ರಸ ಮಲ್ಪುವೆತೆ ಕಮ್ಮೆನ ಮಾತ್ರ. ಪೂರ ಮೀನ್ ಪಾಡೊಂಡೆನ್ 10 12 ಮೀನು ಇತ್ತಿನಿ ಜಾಸ್ತಿ ಇತ್ತುಜಿ. ಆತೆ ಮೀನ್ ಯಾನ್ ಫ್ರೈಕ್ಲ ದೀತೆ. 100 ರೂಪಾಯಿದ ಮೀನ್ ಇತ್ತೀನಿ ಜಾಸ್ತಿ ಇದಾತ್. ಇತ್ತೆ ಮೀನ್ ಪಾಡ್ದಾಯಿ ಬೊಕ್ಕ ಉಂಡತೆ ಒರ ಕುಂಟು ಬಸ್ ದಿಂಚ ಬಿಸಲೆನ್ ಒರ ತಿರ್ಕದ್ ದೀಕ. ಕುದಿ ಬರಡ್ ಒರ ಕುದಿ ಬರೊಂದುಂಡತೆ ಕುಡೊರ ಯಾನ್ ಇಂಚನೆ ತಿರ್ಗ ದೀಪೆ. ಐಟುಡು ಬೊಕ್ಕ ಸ್ಲೋ ಫ್ಲೇಮ್ ದೀದ್ ಒಂಜಿ 2 ನಿಮಿಷ ಕೊದ್ಯವೆನ್ ಮೀನ್ ಬೇಯೋಡತೆ ಸರಿಟ್ ಐಕೋಸ್ಕರ. ಇತ್ತೆ ಮೀನ್ ಬೇಯ್ತುದು ರೆಡಿ ಆತುಂಡು. ಸರಿಟ್ ಒರ ಅರೆಪು ಕೊದ್ದಿಗಿನ ಗ್ಯಾಸ್ ಆಫ್ ಮಲ್ಪುವೆನ್. ಮೀನು ರೆಡಿ ಆತುಂಡು. ಅಂಚನೆ ಮೀನ್ ಫ್ರೈಕ್ ಮಸಾಲ ರೆಡಿ ಮಲ್ತಿದಿತ್ತತೆ ಅವೆನ್ ರವೊಟು ಮಿಕ್ಸ್ ಮಲ್ತ್ ದೀಯೆ. ಇಂಚಿಡ್ ಒಂಜಿ ಗ್ಯಾಸ್ ಆನ್ ಮಲ್ತುದು ಒಂಜಿ ಪ್ಯಾನ್ಗ್ ಒಂತೆ ಎಣ್ಣೆ ಪಾಡ್ದು ದೀತೆ ಬೆಚ್ಚಾರೆಗ್. ಎಣ್ಣೆ ಬೆಚ್ಚ ಹಾಕಿನ ಒಂಜೊಂಜಿ ಮೀನಿನ ಪಾಡೊಂದುಲ್ಲೆನ್. ಯಾನ್ ರವೆ ಫ್ರೈ ಮಲ್ತೊಂದುಲ್ಲೆ. ಇಂಚನೆ ತವ ಫ್ರೈ ಮಲ್ಪುವತುಲೆ ನಮ ರವೆ ಪಾಡಂದೆ ಐಕ್ ಒಂಚೂರು ಮಸಾಲ ಗಟ್ಟಿ ಮಲ್ತುದು ಬೊಕ ಕಾರ್ನ್ಫ್ಲೋರ್ ಪೂರ ಪಾಡ್ಂಡ ಶೋಕ್ ಆಪುಂಡು. ಎಂಕ್ ಹೆಚ್ಚಾದ್ ರವೆ ಫ್ರೈ ಇಷ್ಟ ಅಂಚಾದ್ ಯಾನ್ ಜಾಸ್ತಿ ರವೆ ಫ್ರೈ ಮಲ್ಪುನು. ಒಂಜಿ ಸೈಡ್ ಟರ್ನ್ ಮಲ್ತ್ ಪಾಡ್ಗ ಕಾಯಿನೆಡ್ ಬೊಕ್ಕ. ಎಂಕ್ ರವೆ ಫ್ರೈ ಮಲ್ತಿನ ದಾಯೆಗ್ ಪಂಡ ಒಂಥರ ಕ್ರಿಸ್ಪಿ ಆದ್ ಶೋಕ್ ಆಪುಂಡು ಅವು ತಿನ್ರೆಗ್. ತೌಲ ಎಡ್ಡೆ ಆಪುಂಡು ನಮ ಕಾರ್ನ್ಫ್ಲೋರ್ ಪಾಡ್ದು ತವ ಫ್ರೈ ಮಲ್ತಿನಲ ಎಡ್ಡೆ ಆಪುಜಿ ಪನ್ನೆತ್ತೇನು ಪಂಡ ಜಾಸ್ತಿ ಆದ್ ಯಾನ್ ರವೆ ಫ್ರೈ ಮಲ್ಪುನು. ಪೂರ ಮೀನನ್ನ ಟರ್ನ್ ಮಲ್ತ್ ಪಾಡಿಯೆ ಯಾನ್. ಇನಿ ಯಾನ್ ಮೀನ್ದ ರಸ ಆವಡ್ ಮೀನ್ ಫ್ರೈ ಆವಡ್ ಸಿಂಪಲ್ ಆದ್ ಮಲ್ತ್ ತೋಜಾಯಿನಿ. ದಾಲ ಸ್ಪೆಷಲ್ ಇಜ್ಜಿ ಅಂಡ ನಿಕುಲೊಟ್ಟುಗು ಒಂಜಿ ಶೇರ್ ಮಲ್ಪುಕ ಪಂದ್ ವಿಡಿಯೋನ್ ಶೇರ್ ಮಲ್ತಿನಿ. ಸ್ಪೆಷಲ್ ರೆಸಿಪಿ ಇಂದ್ ಪನ್ಪುಜಿ ಯಾನ್. ಲಾಯ್ಕ್ ಆದ್ ಫ್ರೈ ಆತುಂತುಲೆ. ಇತ್ತೆ ಮೀನನ್ ಪೂರ ಒಂಜಿ ಪ್ಲೇಟ್ಗ್ ಗೆಪ್ಪು ಯಾನ್. ಎಣ್ಣೆನ್ ಸರಿಟ್ ಅರ್ತದ್ ಗೆತ್ತುದು. ಮೀನನ್ನು ಒಂಜಿ ಪ್ಲೇಟಿಗೆ ಪಾಡೊಂಡೆ. ಮೀನ್ ಫ್ರೈ ಲಾಂಡ್ ಮೀನ್ ರಸ ಲಾಂಡ್ ಇಂಚನೆ ಕಾಂಡೆ ಕಪ್ಪ ರೊಟ್ಟಿ ಮಲ್ತುದು ಮೀನ್ದ ಗಸಿ ತೊಟ್ಟುಗು ತಿನ್ರೆಗ್ ಏತ್ ಸೂಪರ್ ಆಪುಂಡು ತೂಲೆ. ನಿಕುಲ್ಲ ಟ್ರೈ ಮಲ್ಪುಲೆ. ಉಂದು ರೆಸಿಪಿ ನಿಕ್ಲೆಗ್ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ. ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲೆರ್ ಅಂದಾಂಡ ಸಬ್ಸ್ಕ್ರೈಬ್ ಸಪೋರ್ಟ್ಲ ಮಲ್ಪುಲೆ. ಆಯಿನಾತ್ ವಿಡಿಯೋನ್ ಶೇರ್ಲ ಮಲ್ಪುಲೆ ಪಂದ್ ಇನಿತ ವಿಡಿಯೋ ನಿಡೆಗೆ ಎಂಡ್ ಮಲ್ತೊಂದುಲ್ಲೆ. Okay bye.